ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೋಲ್ಮೇಲೆ ಏನೇ ನಮ್ಮ ಮಲ್ತೊಂದಲ್ಲ ಒಂಜಿ ತಂಪದ ಅಟ್ಟಿಲ್ ಅವು ಬೊಕ್ಕದಾಲ ಹತ್ತು ತುರೆತ ಪಾಯಸ. ಈ ಪಾಯಸ ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಒಂಜಿ ಕಿಲತ್ತಾತ ತುರೆ, ಸುಮಾರು 2 ತಾರಾಯಿ ಪಿರಿದೀವನ್ಲೆ. ಪಾಯಸನಂತೆ ದಪ್ಪ ಮಲ್ಪೆರೆ ಸುಲುವಾದ ನಮ್ಮ ಮುಲ್ಪ 40 ಗ್ರಾಮ್ಸ್ದಾತ ಬಾಂಬೆ ರವಾ ಉಪಯೋಗ ಮಲ್ತದ. ನಮ್ಮ ಮುಲ್ಪ ಮೊಟ್ಟ 300 ಗ್ರಾಮ್ಸ್ದಾತ ಬೆಲ್ಲ ಉಪಯೋಗ ಮಲ್ತದ. ನಮ್ಮ ಮುಲ್ಪ ಒಂಜಿ ಮಲ್ಲ ಚಮಚೆಡ್ 10 ಬಾದಾಮಿ ಉಪಯೋಗ ಮಲ್ತದ. ನಿಕ್ಕಲು ಗೇರು ಬೀಜಲ ಉಪಯೋಗ ಮಲ್ಪಲಿ. 2 ಮಲ್ಲ ಚಮಚೆಡ್ 10 ಒಣ ದ್ರಾಕ್ಷೆ. ಉಪ್ಪು ರುಚಿಗೆ ತಕ್ಕ. ಹಚ್ಪೊಡ್ದು ಎಲ್ಪ ml ಮುಟ್ಟ ನೈ ಬಳಕೆ ಮಲ್ತದ. ಇತಂಜಿ ತೊರೆದೆ ತೊನ್ಲೆ ಅವೇನು 4 ಭಾಗ ಮಲ್ತದಿಲೆ. ತೊರೆವಂತೆ ಲತ್ತಪ್ಪನ ಹಿಡ್ದಾತ್ರ ನಮ್ಮ ಆಯ್ತ ಬಿತ್ತದಾಲ ದೆತ್ತಿಯು ನೋಡೊಂದಿಜ್ಜಿ. ಭಾಗ ಮಲ್ತ ದೀಪನ ಹಿಡ್ದವರ ಕೀಸೆರೆ ಬಾರಿ ಅನುಕೂಲ ಆಪುಂಡು. ಇತ್ತೆ ತುಂಡು ಮಲ್ತ ದೀತಿನ ಚಿತ್ತಿನ ತುರೇನ ಲಾಯ್ಕ್ ಕೀಸಲೆ. ಇತ್ತೆ ಲಾಯ್ಕ್ ಪೆರೆ ದೀತಿನ ಚಿತ್ತಿನ ತೊರೆ ಈ ನಮನಿ ತೋಜುಣುತುಲೆ. ಇತ್ತೆ ತಾರಾಯ್ದ ಪೇರ್ ಎಂಚ ಮಲ್ಪುನಿ ಪಂಡದ ತೆರೆಯೊಂಗ ಸುರುಕಾದ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಪೆರೆ ದೀತಿನ ಚಿತ್ತಿನ ತಾರಾಯ್ದೆ ತೊನ್ಲೆ. ಇತ್ತೆ ಬೋಡುಪ್ಪನಾತೆ ನೀರು ಪಾಡ್ದ ಮಿಕ್ಸಿ ಚಾಲು ಮಲ್ತದ ಈ ನಮೂನೆ ಸಣ್ಣ ಕಡೆಲೆ. ಇತ್ತೆ ಒಂಜಿ ಅರ್ಪೆ ಪಂಡ ಅರ್ಪುನ ಹತಾರಿದೆ ತೊನ್ಲೆ ಅವು ಒಂಜಿ ಬಾಜಂದ ಮಿತ್ತಿಲೆ. ಇತ್ತೆ ಲಾಯ್ಕ್ ಕೈಟ್ ಪೊಂಟದು ಪೇರ್ ದೆಪ್ಪಲೆ. ಇತ್ತೆ ನಮ್ಮ ತಾರಾಯ್ದ ದಪ್ಪ ಪೇರ್ ದೆತ್ತದಿ ಒಂದ. ಇತ್ತೆ ಒಂಜಿ ಬೋಗೋಣಿ ದೆತ್ತೊನ್ಲೆ ಆಯ್ಟ್ ನೈನ್ ಕರಪಲೆ. ಇತ್ತೆ ನೈ ಕರಾದವನಗ ಬಾದಾಮಿನ ಪುಡಿ ಮಲ್ತು ಪಾಡ್ಲೆ. ಅಂಚನೆ ಒಣ ದ್ರಾಕ್ಷೆ. ಇತ್ತೆ ಲಾಯ್ಕ್ ಬಾಡಲೆ. ಇತ್ತೆ ಬಾದಾಮಿ ಲಾಯ್ಕ್ ಬಾಡೊಂದು ಬನ್ನಗ ದೆಪ್ಪಲೆ. ಇತ್ತೆ ಅವೇ ಬೋಗೋಣಿಗೆ ಕೀಸದ ತುರೆ ಪಾಡ್ಲೆ. ಇತ್ತೆ ಅಂತೆ ಉಪ್ಪಾಡ್ಲೆ. ಇತ್ತೆ ನಮ್ಮ ನೀರ್ದ ಪಗತ್ತೆ ತೆಲ್ಪ ತಾರಾಯ್ದ ಪೇರು ಉಪಯೋಗ ಮಲ್ತೊಂದಲ್ಲ. ಇತ್ತೆ ಮುಚ್ಚಲ ಪಾಡ್ದ ಬೈಪಲೆ. ಸುಮಾರು ಪಡ್ತು ಮುಚ್ಚಿದ ಬೈಪದಾಯ ಬಕ್ಕ ಮುಚ್ಚಲನ ದೆಪ್ಪಲೆ. ಇತ್ತೆ ಅಂಚನೆ ಬೆಲ್ಲ ಪಾಡ್ಲೆ. ಇತ್ತೆ ತಾರಾಯ್ದ ದಪ್ಪ ಪೇರ್ ಪಾಡ್ಲೆ. ಇತ್ತೆ ಪಾಯಸನ ಅಂತೆ ದಪ್ಪ ಮಲ್ಪೆರೆ ಸುಲುವಾದ ಅಂತೆ ರವೆ ಪಾಡ್ಲೆ. ಈ ಪಡ್ತೊಡು ಕಾಯ ದೀತಿನಂಚಿತ್ತಿನ ಬಾದಾಮಿ ಬಕ್ಕ ಒಣ ದ್ರಾಕ್ಷೆ. ಇತ್ತೆ ಬೆಲ್ಲ ಕರದಾವನಗ ಅಂಚನೆ ಈ ನಮೂನೆ ಕೊದ್ದಿಯೊಂದು ಬನ್ನಗ ಬೋಗೋಣಿನ ಜಾವಲೆ. ಹೇ ತುರತ ಪಾಯಸ ತಯಾರಾತಡು. ಒಂದು ನಿಕ್ಕಲ ಇಲ್ಲಡೆ ಖಂಡಿತ ಮಲ್ಪುಲೆ ಒಂತೆ ಜೀವ ತಂಪಾಪುಂಡು.
ನೆಟ್ಟ 100 ಗ್ರಾಮಗ ಸುಮಾರು 135 ಕಿಲೋ ಕ್ಯಾಲರೀಸ್ ಉಂಡು. ನೆಕ್ಲೆನ ಕಣ್ಣೆದುರುಡೆತ್ತಿನ ತಟ್ಟೆಡ್ 350 ಗ್ರಾಮ್ಸ್ ದಾತ ಪಾಯಸ ಉಂಡು. ಐಟ್ ಸುಮಾರು 474 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿ ಕುಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ಶೇರ್ ಮಲ್ಪ್ಲೆ.